ಹಾಯ್ ಫ್ರೆಂಡ್ಸ್, ಇನಿ ಕಾಣೆ ಕಾಣೆಯಾನು ಮೀನ್ದ ಮಾರ್ಕೆಟ್ಗೆ ಪೋದಿತ್ತೆ. ಮಸ್ತ್ ನಮ್ಮಂದ ಮೀನು ಪೂರ ತೂವರೆ ತಿಕ್ಕಂಡು ಮಲ್ಲ ಮೀನುಲು ಪುದರ್ ಇಂಕ್ ನಿಜವಾದ ಒಯ್ತಲ ಗೊತ್ತುಜಿ ಕೆಲವೇತ ಗೊತ್ತೇ ಇಜ್ಜಿ ಕೆಲವು ಗುರ್ತ ಮೂಲು ಒಂದು ತುಲೆ ಎಟ್ಟಿ ಉಂಡು ಬೊಕ್ಕ ಅಲೆನಟ್ಟು ಸೈಡ್ ಒಂದಕ್ಕೆ ಸುಲ್ತಾನ್ ಇಬ್ರಾಹಿಂ ಪನ್ಪೇರು ಒಂದು ಸೈಡ್ದ ಮೀನು ಬೊಕ್ಕ ಒಂದು ಪೂರ ಇಂಕ್ ಗೊತ್ತುಜಿ ದಾದ ಬಂದು ತೂಲೆ ಒಂದು ಬೊಟ್ಟದ ಮೀನುಂಡು ಬೊಕ್ಕ ಮೂಲೊಂಜಿ ಕೆಂಪು ಮೀನು ಒಂದು ಮದ್ಮಲ್ ಮೀನ್ದ ಲೆಕ್ಕ ಒಂದು ಸೈಡ್ದ ಬೊಕ್ಕಲೆ ಒಂದು ಮದ್ಯಡುಂಡು ಒಂದೇ ಸುಲ್ತಾನ್ ಇಬ್ರಾಹಿಂ ಒಂದು ಪತಂಬ ಇದ್ದಿತ್ತೆ ಆನೆನಿ ಸೇಮ್ ಕೊಡ್ಡಾಯಿ ಬೊಕ್ಕ ರಾಣಿ ಮೀನು ಪಂಡ ಮದ್ಮಲ್ ಮೀನ್ದ ಲೆಕ್ಕ ಟೇಸ್ಟ್ ಇಪ್ಪುಂಡು ಸಾಫ್ಟ್ ಅದು ಅವೆನಿತ್ತೆ ಅಲೆ ನಾನು ಫ್ರೈ ಮಲ್ಪೆ ನಿಕ್ಲಿಗೆ ರೆಸಿಪಿ ತೋಜಾವೆ. ಮೂಲೊಂಜಿ ಬೌಲ್ಗೆ ನಾನು ಒಂಜಿ ಚಮಚ ಉಪ್ಪು ಪಾಡಿಯೆ ಮುಂಚಿದ ಪೊಡಿ ಒಂಜಿ ಮಲ್ಲ ಚಮಚೋಡು ಒಂಜಿ ಕೊತ್ತಂಬರಿದ ಪೊಡಿ ಒಂಜಿ ಕಾಲು ಚಮಚ ಪಾಡುಡು ಬೊಕ್ಕ ಮಂಜುಲ್ದ ಪೊಡಿ ಕಾಲು ಚಮಚ ಕಾರ್ನ್ಫ್ಲವರ್ ಇಜಿಂದ ಮೈದಾ ಒಂದು ಚಮಚ ಅಂಟರಿಗೋಸ್ಕರ ಬೊಕ್ಕ ಶುಂಠಿ ಬೆಳ್ಳುಳ್ಳಿದ ಪೇಸ್ಟ್ ಒಂಜಿ ಕಿನ್ನೆ ಚಮಚೋಡು ಪಾಡುಡು ಒಂಜಿ ಚಮಚದಾತು ಪಂಡ ಒಂಜಿ ಲೆಮನ್ ಜ್ಯೂಸ್ ಲಿಂಬೆ ಪುಳಿತ ರಸ ಈತೇನು ಪಾಡ್ದು ಮಿಕ್ಸ್ ಮಲ್ಬುಗ ನೀರು ಒಂಚೂರು ಕಮ್ಮಿಂದು ತೋಜಂಡ ಚೂರು ನೀರು ಪಾಡ್ದು ನೀನು ಲಾಯ್ಗಡು ಪೇಸ್ಟ್ ಮಲ್ಪೊಡಿಂಚ ನೆಕ್ಕಿತೆಯಾನು ಮೀನು ಪಾಡೊಂದುಲ್ಲೆ ಒಂದು ಮಸ್ತ್ ಸಾಫ್ಟ್ ಇಪ್ಪುಂಡು ಮೀನು ಅಂಡ ಹೆಚ್ಚಾಯ್ಕೆ ಖಾರ ಪಾಡ್ರೆ ಬಲ್ಲಿ ಒಂಜಿ ಚಮಚ ಮುಂಚಿ ಆವುಂಡು ಇತ್ತೆ ಒಂದೇನು ನಮ್ಮ ಲಾಯ್ಕಡು ಮಿಕ್ಸ್ ಮಲ್ಪುಗ ಮಸಾಲೆ ಪೂರ ಒಂದಕ್ಕೆ ಅಂಟುಡು ಎಡ್ಡೆಡು ಒಂದೇನು ಒಂಜಿ 20 ನಿಮಿಷ ಅಂಡಲ್ಲ ನಮ್ಮ ಮ್ಯಾರಿನೇಟ್ ಮಲ್ಪರೆ ದಿವಡಾಪುಂಡು ಇತ್ತೆ 20 ನಿಮಿಷ ಅಂಡು ನಮ್ಮ ಒಂದೇನು ಫ್ರೈ ಮಲ್ಪುಗ ಮೂಲು ಬನಲೆಡಿಯಾನು ಎಣ್ಣೆ ಪಾಡೊಂದುಲ್ಲೆ 2 ಚಮಚ ಎಣ್ಣೆ ಯಾವು ಎಣ್ಣೆ ಕಾಯಿಂಡು ನೆಕ್ಕಿತೆ ನಮ್ಮ ಮೀನು ದೀಕಂಚ ಮಸಾಲೆ ಪೂರ ಒಂದಕ್ಕೆ ಲಾಯ್ಕ್ ಅಂಟುಡು ಬುಡ್ಪುಜಿ ಎಡ್ಡೆಪ್ಪುಂಡು ಅಂಟದು ತುಲೆ ಒಂಜಿ ಸೈಡ್ ನಿತ್ತೆ ಒಂಜಿ 5 ನಿಮಿಷ ಅಂಡಲ ಫ್ರೈ ಮಲ್ಪುಡು ಜಾಸ್ತಿ ಜೋರು ದಿವರೆ ಬಲ್ಲಿ ಗ್ಯಾಸನು ಇತ್ತೆ ಒಂದೇನು ಮಗದ ಪಾಡ್ಗ ಒಂಜಿ ಸೈಡ್ ಕಾಯಿಂಡು ತುಲೆ ಇಂಚ ಇತ್ತೆ ಕುಡೊಂಜಿ ಸೈಡ್ಲ ಅಂಚನೆ ಒಂಜಿ 5 ನಿಮಿಷ ಕಾಯಾಡು ಫ್ರೆಂಡ್ಸ್ ಮೀನು ಫ್ರೈ ಕಾಯಿಂಡು ರೆಡಿ ಆಂಡು ಮಲ್ತು ತುಲೆ ನಿಕ್ಕುಲ್ಲ ಇಂಚಿ ತಂದೆ ಟೈಪ್ದ ಸಾಫ್ಟ್ ಮೀನು ಮಸ್ತ್ ಟೇಸ್ಟಿ ಆಪುಂಡು ಏನು ಚಾನಲ್ ನಿಕ್ಲಿಕ್ಕೆ ಲೈಕ್ ಮಲ್ಪ್ಲೆ ಶೇರ್ ಮಲ್ಪ್ಲೆ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಥ್ಯಾಂಕ್ ಯು.